ಹಲೋ ಫ್ರೆಂಡ್ಸ್, ವೆಲ್ಕಮ್ ಟು ಅಶ್ವಿನಿ ಕಿಚನ್. ಮಾತ್ರ ನಮಸ್ಕಾರ. ಇನ್ನು ಮನ್ಪುಗ ಆ್ಯಪಲ್ದ ಫಲೋಡ ನೆಕ್ ಬೋಡಾಪಿನ ಮೂಜಿ ಆ್ಯಪಲ್ ಮತ್ತು ಬಾದಾಮ್ ಮತ್ತು ಕ್ಯಾಶು ಮತ್ತು ಆರೆಂಜ್ ಮುಕ್ಕಲ್ ಕಪ್ಪು ಸಕ್ಕರೆ ಮೂಜಿ ಪಡ್ದು ಒಂತೆ ಎಲ್ಲಿಯ ಪಂದು ಬೇತೆ ಬೊಕ್ಕ ಫಲೋಡ ಆಯ್ಬೊಕ್ಕ ಪಾಡ್ರೆ ಒಂದು ಎಲ್ಲಿಯ ಕಟ್ಟ ಮಂತಿನ ಅವು ಮಿಕ್ಸಿ ಪಾಡ್ದು ಆಯ್ಬೊಕ್ಕ ಮತ್ತು ಮನ್ಪುನ ವಿಧಾನ. ಮತ್ತು 2 ಕಪ್ಪು ಪೇರು ಕೋಲ್ಡ್ ಪೇರು ಮಾತ್ರ ಒಂದು ಈ ಆ್ಯಪಲ್ ಮಿಕ್ಸಿ ಪಾಡ್ಗ ಅಂಚಿನಂತೆ ಪೇರ್ಲ ಪಾಡ್ಗ ಒಂತೆ ಪಡ್ದಲ ಪಾಡ್ಗ ಗ್ರ್ಯಾಂಡ್ ಮನ್ಪರೆ ಇತ್ತೆ ಮುಚ್ಚಳ ಮುಚ್ಚಿದು ಗ್ರ್ಯಾಂಡ್ ಮನ್ಪುಗ ಇತ್ತೆ ಸಕ್ಕರೆ ಪಾಡ್ಗ ಸಕ್ಕರೆ ಪಾಡ್ದ ಒಂದು ಗ್ರ್ಯಾಂಡ್ ಅಂಡು ಇತ್ತೆ ಪಿರವಂತೆ ಒರಿಜಿನ ಪೇರ್ಲ ಇಕ್ಕೆ ಪಾಡ್ಗ ಪೂರ ಒಂದು ಅಪ್ಪ ಹಾಕೊಂಡು ಗ್ರ್ಯಾಂಡ್ ಮನ್ಪುಗ ಇತ್ತೆ ಮುಚ್ಚಳ ದಿಪ್ಪುಗ ಇತ್ತೆ ಒಂದು ಪಡ್ದು ಕಟ್ಟು ಮಂತಿನ ನೆಕ್ ಪಾಡ್ಗ ಐಕು ಆ್ಯಪಲ್ನ ಪಾಡ್ಗ ಅಂಚೆನೆ ಕೊರಂಟ್ಲ ಪಾಡ್ಗ ಪೂರ ಬಾದಾಮ್ಲ ಪಾಡ್ಗ ಆರೆಂಜಿಲ ಪೂರ ಪಾಡ್ಗ ಮಿಕ್ಸ್ ಅಂತ ಮಿಕ್ಸ್ ಮಾಡ್ತೀವಿ. ಇತ್ತೆ ಗ್ಲಾಸ್ ಪಾಡ್ಗ ನಮ್ಮ ಒಂಜಿ ಫುಲ್ ಹಾಕು ನೆಂಪು ತಿಂದ ಮಸ್ತ್ ಇಡ್ತಾರೆ ರೆಡಿ ಆಂಡು ಫಲೋಡ ಮಸ್ತ್ ಎಡ್ಡೆ ಹೆಲ್ತ್ಗ್ಲ ಫ್ರೂಟ್ಸ್ ಪುರ ಬೊಕ್ಕ ಬಾದಾಮ್ ಪುರ ಪಾಡ್ದಿನ ಕ್ಯಾಶು ಪುರ ಮಸ್ತ್ ಎಡ್ಡೆ ವರ ಟ್ರೈ ಮನ್ಪುನಿಕ್ಲಿಗು ಬಡಾನ ಮಸ್ತ್ ವರ ಅಂದೇನು ಪರ್ಂಡ ಬಂಜಿ ಗಟ್ಟಿ ಹಾಕೊಂಡು. ಓಕೆ ಫ್ರೆಂಡ್ಸ್, ಈ ವಿಡಿಯೋ ನಿಕ್ಲೆ ಇಷ್ಟ ಆಂಡ ಲೈಕ್ ಮನ್ಪ್ಲೆ, ಶೇರ್ ಮನ್ಪ್ಲೆ, ಕಮೆಂಟ್ ಮನ್ಪ್ಲೆ, ಬೊಕ್ಕ ಸಬ್ಸ್ಕ್ರೈಬ್ ಮನ್ಪ್ಲೆ. ನಿಕ್ಕಲು ಒಂದ್ಸಲ ಟ್ರೈ ಮನ್ಪ್ಲೆ ಏನು ಮನ್ಪರೆ. ಓಕೆ ಫ್ರೆಂಡ್ಸ್, ಬಾಯ್.